ಮಾರಿ ಮುತ್ತಲ್ಪಿ ಪುದರುಡು ಆ ಪರಬುವಲ್ಪ ಆ ಪರಬುವಲ್ಪ ಬಾರಿ ಮೆರೆಯಲು ಬಿರ್ತಿಡಿ ಆ ಪರಬು ಆ ಪರಬು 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 ಪರಬುವಲ್ಪ ಬಾರಿ ಬಿರ್ತಿಡು ಮೆರೆಯಲು ಮಾರಿ ಮುತ್ತು ಕಾರದು ಕಣ್ಣುಡು ಕೆಂಡದ ಬರ್ಸನೆ ಕಾರದು ಕಣ್ಣುಡು ಕೆಂಡದ ಬರ್ಸನೆ ತೇರ್ದ ಜೂವನೆ ತೇರ್ದ ಜೂವನೆ ತೇರ್ದ ಜೂವನೆ. ಸಾಗುಂಡು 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 ದಡಬಡ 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 ಕರುದು ಕಣ್ಣಟ್ಟು ಕೆಂಡದ ಬರ್ತನೆ ತೇರಿದ ತೂಬನ ಸಾಗುಂಡು ದಡಬಡ ಮಾರಿ ಮುತ್ತಲ್ಪಿ ಪುದರುಡೋ. ದಾದಾ ಅಂತ ಎನ್ನ ಬೆರಿಯವರ್ಪ ನಿಕ್ಕೆ ಪ್ರಾಯದಕ್ಕುಂದ್ರ ಗೊತ್ತಾಪುಜತ್ತ ಬಾಸೆಗೆ ಬೆರಿಯ. ಈರತ್ತ ಬಂತೀನಿ ಯಾನು ವೈಕ್ಲೋಪ ಐತೆ ಪಜ್ಜ ಪಜ್ಜನ ಮಿತ್ತೆ ಬರುವುದು. ಪಜೆತ ಮಿತ್ತೆ ದೇರ್ಬೇಡ ಕುಲಾಲ ಮಿತ್ತು ಕುಲಾಲ. ಅಯ್ಯೋ ಅಯ್ಯ ಕೀರ್ತಿ. ಮುಳು ಬೇರೆ. ಕೀರ್ತಿ ನಾನು ಬಾಸೆಗೆ. ಬೇಲೆಗೆ ಇರಲ್ಲ ದಾಯಂತು ಜರ್ದು ಕಿತ್ತ ಅಂದ ಜಾಗಿ. ಇಬೇಗಲ್ಲ. ಮಾರಿ ಮುತ್ತಲ್ಪಿ ಮುತ್ತುದ ಬಿಟ್ಟು. ಮಾರಿ ಮಾರಿ ಮುತ್ತು ಮಾರಿ ಮುತ್ತು ಮಂಡಲ ಮಾತೇರೆಂಗ್ಲ ಸಸಾರಾತ ನಿತ್ತೆ ರಡ್ಡು ಸೋಡು ಹಾ ಏನ್ ಮಲ್ಪಂದ ನಾ ಕಾರ್ಬಾರ್ ಉಂಡಂಬೆ. ಈರು ಮಲ್ಪನ್ನ ಓಂಡ್. ಕಾರ್ಬಾರ್ ಉಂಡಂಬೆ ಏನ್ ಮಲ್ಪಂದ ಏ? ಈರು ಮಲ್ತನ ಕಾರ್ ಬಾರ್ ಏತಾವು. ಹಾ ಎಂಚಿ ನಾವು. ಕಾರ್ ಬಾರ್. ಏ? ಕಾರ್ ಬಾರ್. అయిన ఉంటాది నిన్న నిన్న అమ్మకి బాధ అనుకున్నా బస్సు గిట్టినాయా. ಏರೊಂಜಿ ಕೈ ದೊಡ್ಡ ಕೈ ಮಾಡ್ರಿ. ఇవే కావాలా? ಅಜ್ಜಿ ಅಜ್ಜಮ್ಮ. ಅಜ್ಜಮ್ಮ ಏರ್ ಮೆನಿಕ್ ಏನಾನು ತೂನಾಗ ಅಜ್ಜಿ ಲೆಕ್ಕ ತೋಜುನ ಅಜ್ಜಿದ್ ಮನ್ಪ ಅಜ್ಜಿದ್ ಮಾನ್ ನೋಡ್ತೇನೆ. ಆ ಪರಬು ಪರಬುದ್ದು ಪನೊಚ್ಚಿಗೆ. ಏರಿ ಪರಪು ಏರಿ. ಏರು ಪರಬ್ಬು. ಪರಪು. 15 ವರ್ಷ ಸಾಪಣಾತೆ ಜವಾನ್ದಿ. ಪರಪು నేనల్లే పొడిచాను ఏనాను పొర్లుడు ఆ ఆ ಅಕ್ಕ. ಅಕ್ಕ ಅಂದ್ಲೆಪ್ಪು ಬಾಸೆಗೆಟ್ನಾಯ ನಿನ್ನ ನಾಲಾಯ್ಗು ಪೆತ್ತ ದೊಂಕೆರೆ ನಿನ್ನ ನಾಲಾಯ್ಗು ಪರ ಕತ್ತೆ ದೊಂಕೆರೆ ನಿಕ್ಕು. ಯೋ. ಆ? ಓ ಅಕ್ಕ. ಹಾ. ಅಮ್ಮ ಹೊಲೆ ಖುಷಿ ಅವನೇ. ಇಬೇಕಲ್ಲ. ಅಯ್ಯೋ ಅತ್ತಿ. ಹಾ? ಈರಿ ಈ ನಮ್ಮನೆ ಈತು ಕೊದ್ದಿಯೊಂದು ಬೆಚ್ಚಾಡು ಮಾತೇರ. ಬೆಚ್ಚಾಡು ಬಾರಂದೆ ಮುಖ. ಏರ್ದ ಇರ್ನ. ಏರ್ತ ಎಂದಂಬೆ ಏನ್ ಏರ್ಂಬೆ. ಇರು ಇಲ್ಲದ ಯಜಮಾನ್. ಪರಬು ರಬು. ರಬ್ಬು ಒಯ್ಕುಂಬೆ ರಬ್ಬು ಆ? ಪರಬು ದಾರ್. ಪರಬು ಪರಬು 6000 ಅನ್ಪೇರಿ ಬನ್ಪಾಣ. ಯಾವನ ಯಾನ ಅದ್ ಅದ್ ಪಲ್ಲಕ್ಕ. ಪರಬು ಎಂಜಿನ ಅನ್ಪಿ ನಿನ್ನ ಅಪ್ಪೆ ಪರಬು ಐರೆದ್ಯಮ್ಮೆ ಮುಜುಗಾಸೆ ಬುಕ ಇಬೇಕಲ್ಲ. ಈ ಬೇಲೆಲ್ಲ ಸಂಬಳ. ಏನ್ ಏರ್ಬೆ. ಈ ಮಾರಿ ಮತ್ತು ಮಾರಿ ಮುತ್ತು ಮುತ್ತಾಕ ಪುದಾರು ಗೊತ್ತ ಮುತ್ತಾಕ. ಮುತ್ತಾಗ. ಹಾ ಮುತ್ತಾಕ ಮುತ್ತಾಕ ಪುದಾರು. ಮುತ್ತಕ್ಕ. ಹಾ ನಂಜಿಂಬೆ ಮುಕ್ಲೆಗ್ ಮಾತ. ಒಂದು ಈರುಗಳ. ಎಂಕತ್ಮೆ ಮುಕ್ಲೆಗ್ ಮಾತ ನಂಜಿ. ನಂಜಿ ದಾಯಿ. ಊರ್ದಾಕ್ಲೆಗ್ ಏನ್ ಪೊರ್ಲು ಅತ್ತ. ಎಂಚ? ಏನ್ ಪೊರ್ಲು ಅತ್ತ ಐನ್ ತೂದು ಒಂದು ನಂಜಿಡು ಮಾರಿ ಮುತ್ತು ಮಾರಿಗೆ ಏನ್ ಮಾರಿ ಮುತ್ತುಗೆ. ಮಾರಿ ಈರು ಮಾರಿ ಮತ್ತು ನಿನ್ನ ಪುದಾರತ್ತ. ಹ್ಮ್. ಪಿರಾರ್ದ ಕೆಲವು ಪರಬ್ಬು ಮಾರಿಗೆ ಅಂದ್ರೆ. ಪನಾಡು ಪನಾಡು ಪನ್ನಾಡು ಈ ಬಾರ ಬುಂದ್ ನೋಡ್ಚಿ. ಇಜ್ಜಿಲ್ಲ ಮಾರಿ. ನಾನು ಪೊರ್ಲುಡೊಂಜಿ ಆ ಆ, ಹೆಚ್ಚಾರುಡು. ಆ ಅಕ್ಕ ನೊಂಜಿ ಎಲೆಪು. ನಮ್ಮೇನು. ಓ. ಇಂದು ನಮ್ಮ ಊರು. ಹೆಚ್ಚ? ಊರು ಉಂಬೆ. ಹೆಚ್ಚಿನ ಆತೇನೆ ಬೇರೆ. ನಮ್ಮ ದೇವ್ರತ್ತ ನೇನ ಗೆಪ್ಪು ಗೊಂಜಿ ದೀನ ದಾನೆ ಉಂಡೆ ಬಲ ಹಿಡಿಯದ ಬಲಗಾಯ್ತಾಡೆ ಅಲ್ಲ ಆಕರಲ್ಲಿ ಆಕಾರಲ್ಲಿ ಆಕರಲ್ಲಿ ಉಂದೆ ಅವ್ರು ಹೆಂಗ್ ಗೊತ್ತು ಜಯ ನಿಂದಾಗೇನ್ ಅವಡ ಬಲ ಕೈತಾರೆ ಅಲ್ಲ ನೆಮೆ ಎಂಕ್ ಎನ್ನ ಯಜಮಾನ್ರನೋರವ್ರ ನೀನೆ ಪಾಪ ನಿಂಬೆ ಮಧ್ಯರಾತ್ರಿ ಇಡು ಮಾತ ಐಕಿರ್ಲೆ ಪುಣ್ಣ ಆಕೆ ಭಾಷೆಗೆ ಉಂಡ ಬೇರೆ ಈರ್ದ ಮಿನಿ ಈ ತುದ್ದದ ಮಿನಿದಾಗ ನಿನ್ನ ಮಂಟೆಗೆ ಪೊಟ್ಟಿ ಅಜ್ಜಮ್ಮ ಯಾನ್ ಅಂತೆಗೆ ಮಧ್ಯರಾತ್ರಿ ಎನ್ನ ಕಂಡ ನೆನ ನೆನಪನಗ ನೀನಲ್ಲೆಪ್ಪಡ ಭಾಷೆಗೆ ಅಂಚ ಬಣ್ಣತ್ತ ಈರಿಗೆ ಎಚ್ಚರಿಕೆ ಅಪ್ಪಡ ಆ. ಈರೆಗೆ ಅಪ್ಪಗ ಬಚ್ಚಿರ చేతి ನೋಡಿದప్పుడు ఆ. నీరు బరొడదప్పుడు ఆ. కూడా పడ్య కనలావనేరండి ఆ. ఉబ్బి ఉడదప్పుడు ఆ. ఐకి బండి అంటావాను ఇవేగాల వాస్తు సమయ పూజ ఇవే ದಯನ್ನ ಯಜಮಾನ್ರೆ ನೆನಪಾಪು నువ్వు దాయ సావు ಒಂಜಿ ದಯಗೇನು ದಯಗೇನು ಬೇ దాయే ಅಂದ ತುಲಾ దావంటారు ನಿನ್ನ ಒಂಜಿ ಗರ್ದನ್ ದಿಯನ ಮೂಜಿ ಕಾಸ್ತಾಯ ನಿನ್ನ ಎದುರುಡ ಪೆರದನ ಲೆಕ್ಕ ಬತ್ತನ ಕೂಲಿ ಮುಪ್ಪತ್ತೆರಡು ಪೇಜೊಂದು ಬರಡು ಗೊತ್ತುಂಡ 28 పుణి దాన్ని నాలుగు దెప్పదనా సరిగ్గా పట్టినాక తెచ్చుది బెడ ఇంచాల దబే కుళ్ళేరే రండి ఏం తిరుతుంది బాతీరు బంగాపు జంక్ దబే యజమాని మదిమే ఏక్లా యజమానుడు బీర మదిమే మదిమే అయి కథ యజమానుడు ఆయన నీకు యజమాని రాతామే ఆ ఎంక యజమానుడు బాసేట్నా అಲ್ಲ, ಅಲ್ಲ, ಅಲ್ಲ. ಅಂದ ಮದಿಮೆ ನಿಂಕ್ ಮದಿಮೆ ಅದು ಸನ್ನಿ ಮೀರಿಯರೆ ರಡ್ಡು ವರ್ಷ ಎನ್ನೊಟ್ಟು ಗುತ್ತಿ ಅರೆ ಆಯ್ ಎನ್ನ ಕಂಡಾನಿ ಯಜಮಾನ್ರು ಬೇತೆ ಯಜಮಾನ್ರಲ್ಲ ಅವೇ ಜನಯ ಆ ಎಂಕ ಎನ್ನ ಈ ಎಂಚ ಮಂಡರಿತ್ತೆ ಆ. ಮದಿಮೆ ಆಯಿ ಬುಕ್ಕ ಆಯಲ ರಡ್ಡು ವರ್ಷ ಎನ್ನೊಟ್ಟಿಗಿತ್ತೆ ಏರು ಆಯಂಡೇರಿ ಅವು ಏರು ಕಂಡಾನಿ ಅನ್ನ ಓ ಯಜಮಾನ್ರಿ ಆ ಯಜಮಾನ್ರಿ ಅವು ಮದಿಮೆಯಿನ ಸುರುಟು ಮಾತಿರೆಂಬೆ ಒಂಜಿ ರಡ್ಡು ಆರು ಆರು ಬೀರಿಂದು ಬುಕ್ಕ ಆಯಿಂಬಿಂದೆ ಕಂಡಾನಿ ಅನ್ನ ಮುಕ್ಕೊಂಡ ಮಾತ ಕೇನಿಗೆ ಆ? ಅಕ್ಕ ಆ, ಇನ್ನಿಲ್ಲಡ ಇಂಚಂದು ಬಾಕಿದ ಕೊಡಿಡು ಅಂಚನೆ ಮಾಚರ್ನ ಇಲ್ಲ ಅಲ್ಲ ಅಂಚನೆ ಇಪ್ಪು ಜತ್ತಿ ಆ, ಇಪ್ಪುಜ ಇದೆಲ್ಲ ಅಕಲ್ ಫನ್ ಪೂಜೆ ರಾತಿ ಅತಿ ನಮ್ಮ ಪನ್ಪ ಅಂದ ಎಂಚಿನ ಗೊತ್ತು ನಮ್ಮೆನ್ನ ರಡ್ಡು ವರ್ಷ ಇತ್ತೇರು ಒಟ್ಟು ಇಂದು ಬಿ ಮದಿಮೆ ಅವಡುಂದ ಆತನೆ ನಾನು ಸುರುಕೊಂಜಿ ಇತ್ತಿನಿ ಇತ್ತಿನಿ ಸುರುಕೊಂಜಿ ಸುರುಕೊಂಜಿ ಆತದ ಆ ಅವು ಸೀಕಡು ಪೋಯಿನತ್ತ ಏರ್ನ ಏರ್ನ ಸೇ ಬುಡೆಜ್ಜ ಆ, ಎಲ್ಲ ಕಂಡ తీరువైది. ಸೀಕಡು ಪೋನು ಹಾ. ಪೋಯಿನ ಐಸೋರಿ ಉಳ್ಳಿ ಪುಟ್ಟುದು ಒಂಜಿ ಕೊಡ್ತಿದ್ದೀನಿ ಓ ಆತ ಮಾಡ್ತದೆ ಆ, ಒಂಜಿ ಕೊಡ್ತಿದ್ದೀನಿ ಅಂದ ಇಂದಕ್ಕೆ ಸನ್ನಿ ಮೀರಿನಕ್ಕೆ ರಡ್ಡು ವರ್ಷ ಎನ್ನ ಒಟ್ಟು ಗೊತ್ತದನ್ನು ಇತ್ತಿಂಡು ಎಂಕೊಂಜಿ ಕೊರಿಯರೆ ಸಂಕಟ ನಂದಿಕ್ಕೆ ಬೊಕ ರಡ್ಡು ವರ್ಷ ಒಟ್ಟಿಗೆ ಇಪ್ಪುನಗ ಈರೇ ಒಂಜಿ ದೆತ್ತೋನೇರ ಸಂಕಟ ಅಂತ ಆಡ ಐದು ಬುಕ್ಕದಾನೆ ಹೇಳ್ತೀನಿ ರಡ್ಡು ಜೋಕ್ಲೇನ್ ಬಾತೊಂದು ಗರ್ಗಾಸ್ ಬಾತೊಂದು ಕಟ್ಟ ಬುಕ್ಕ ಇಕ್ಕೋಡೆಂಬೆ ಜೋಕುಲಾಪ್ನೆ ಇತ್ತೆ ಪೋಯಿನ ಯಜಮಾನ್ರು ಬೈಜೇರ ಬತ್ತೀಜಿ ಗಟ್ಟಾಕೊಂಡು ಓ ರಡ್ಡು ಜೋ ಜೋಕ್ಲೇನ್ ತೊಂದು ಗರ್ಗಾಸ್ ಬಾತೊಂದು ಇತ್ತ ಜೋಕುಲಂಗ ಬೈತಾನ ಏರೇ ಗೊತ್ತು ಬೈದನ ಅಂದು ಏರ್ನ ಜೋಕ್ಲೇನ್ ತಂದು ಓದ್ತೀನಿ ನಿಂಗೆ ಗೊತ್ತುಂಡ ಅಂಚ ನಮಕ್ ಜೋಕುಲುದ್ದಿ ನಮಕ್ ಎಂಕ್ ಬೇ ಗಡಿಬಿಡಿ ಇದಂತ ಮಂಡೆ ಎಂತ ಗಡಿಬಿಡಿ ಇಬೇಕೋಲ ಅಂಚ ಅಪಾಗ ಐತಿತ್ತೆ ಸುರುತೆಟ್ ಒಂಜಿ ಕೊಡ್ತಿದ್ದು ಜಾ ಆ ಅಂದ ಇಲ್ಲಿ ಆಣ ಮಗೆ ಆ ಈರ್ನ ಯೋಗ ತುಲೆ ಭಾಷೆಗೆಟ್ಟನೆ ಒಂಜಿ ಸನ್ನಿ ಮೀರಿಯರೆ ತಿನ್ಪುನ ಮಿನಿ ತೂತ ನಂಬೆಣ್ಣ ಎರ್ಲಿಗ್ ದಿಲಕ ಮೂಜಿ ಮೂಜಿ ಬಟ್ಟಿ ಬೋರೋನೆ ಪಾಡ್ದು ಬದುಕು ಬುಜುಕ್ಕು ಬುಜುಕ್ಕು ಉಂಡತ್ತ ಅಜ್ಜಮ್ಮ ಕೂಡ ಬಂಗುಡೆ ಕಾಯ್ತನ ಹ? ಒಟ್ಟುಗು ಕೂಡ ಕೋರಿ ಕಾಯ್ತನ ಬಾಸೆಗೆಟ್ಟು ನಾಯಕ ಆ ಜಾಯಿನ ಈತಿತ್ತು ಪಾಡೋನ್ಬಿ ಬಟ್ಟಲ್ಡು ಇಂಬಿಯೇ ಬಳಸದು ಕುಲ್ಲಿ ಅಂದಾಂಡ ಬಾರ್ನೆ ದಿಲೇಕ ಇಂಬಿಯೇ ತೋಜುಜಿ ಮುಪ್ಪುದ ರಾಶಿಯೇ ತೋಜುನು ಅಥವಾ ಆ ಉಂಡತ್ತ ಎಂಚಿನ ಉಂಡತ್ತ ಏರ್ನಮ್ಮನುಂಡು ಬೇ ಏರ್ನಮ್ಮನುಂಡು ಈರ್ನ ಯಜಮಾನ್ರ ಮಲ್ತನ ಉಂಡ ಯಜಮಾನ್ರಿ ಮಲ್ತ ದಿನತ್ತನ ಎಂಕಾವು ಮ್ಯಾಗುಂಡ ಆರ್ನ ಅಮ್ಮೆತ್ತ ಅಮ್ಮೆಂಚಿನವು ಅಮ್ಮೆ ಐಕ್ ಏನೊಂಜಿ ನಿಗಂಟ್ ಮಲ್ತದೆ. ಎಂಚ? ಎಂಚಿನ ಅಲ್ಲ ಮಲ್ತದೆ ಇಂಬಿಯ ನಿನ್ನ ಪುದರ್ ಎಂಚ? ಕಿಟ್ಟು. ಹಾ, ಪುಟ್ಟು. ಏ ಪುಟ್ಟತ್ತಿ ಕಿಟ್ಟು. ಕಿಟ್ಟು ಪುಟ್ಟು ಒಂಜಾವು. ಹಾ ಸರಿ. ಅಂಡ ಇತ್ತೆ ಇಂಬಿಯನ್ ಎಂಚಿನ ಅಂಡ ಮಲ್ತದ ಒಂಜಿ ಪೆಟ್ಟು ಆತೋಡು. ಪೆಟ್ಟು ಹತ್ತುರ? ಪೆಟ್ಟು ಆತೋನಂటే ಕಿರು. ಹಾ. ಈರ್ಲೆ ಹೆಚ್ಚಿರಿ ಈ ಪ್ರಾಯಡ್. ಇಂಚೆ ಬಲ ಅಂಚ ಅಂಬಿಯನ್ ಆಯ್ತಾನ ಒಂಜಿ ಹೆಚ್ಚು ಕಮ್ಮಿ ಮಲ್ತದ ಮುಲ್ಪ ಎಂಕೆ ಆಯ್ಜಾ. ಅಕ್ಕದಾರೆ ಒಂಜಿ ಎತ್ತ. ಅಂದಿ ಬುಕ್ಕ ಮಾತ ನಂಕೆ ತಿಕ್ಕಣದಾಂಡ ಎಂಕ್ಲ ಒಂಜಿ ಎನ್ನ ಲೆಕ್ಕನೆ ಒಂಜಿ ಪೊರ್ಲು ದೇನು ತೂದು ಆಂಡ ನನ್ನ ಮದಿಮೆದ ಆಯ್ತು ಸಾವುಗ ಒಂಜಿ ಕೈ ಪತ್ತಾದ ಅಮ್ಮಿನಿ ಒಂಜಿ ಎಂಕ್ಲನೆ ಮುಲ್ಪ ಇಪ್ಪೋಲೆ ಅತ್ತ ಅಂದೆ. ಹೆಚ್ಚಿನ ಪತ್ತಾವ್ದೆ. ಕೈ ಪತ್ತಾದ. ಏರೇಗಲ ಈತ ಆಸ್ತಿ ಉಂಡೊಂದು ಗೊತ್ತಾಂಡ ಈ ರೇಗೆ ಪತ್ತಾದು ಹೋವೇರು. ಹೌದೇ? ಬೊಕ ಓಟೆ ನಾನ ಕೈ ಬತ್ತ. ಐಕತೆ ಇತ್ತೆ ಈ ಮದಿಮೆ. ಮದಿಮೆ. ಮದಿಮೆ ಇತ್ತೆ ಮದಿಮೆ ಪೊನ್ನುಲ ನಿಗಂಟ ಆತದೆ, ಮದಿಮೆ ಮಾತ ಮನ್ಪುನೆಂದು ನಿಗಂಟ ಆತದೆ. ನನ್ನ ಇತ್ತೆ ಬೇಗೊಡೊಂಜಿ ಏರೆಗ್ಲ ಬನಿ ಏರೆದ್ದಿ. ಏರೇಗಲ ಬನ ದೆಂಚಿ ಸಾವ್ದ ಮದಿಮೆ. ಎಂಚಿ ಸಾವ್ದ ಬಂದ ಎನ್ನ ಮಗ ಅಕ್ಕಂಬೆ ಮಲ್ಪುನೆ ಬುಕ್ಕ. ಅತ್ತಿ. ಆ? ಯಾನ್ ಇಂದು ಕೇಳುಂಡು ಗೇನುಂಡು ನಿಂತಿನು. ಏನು? ಈರ್ ತಪ್ಪೆಣ್ಣೆರಲ್ಲಿ. ಇದ್ದಿ. ಇದ ಕೈ ಬತ್ತಾವಣ ಮಲ್ಪರ. ಇದೀಗಿತ್ತು ಏತಾವು ಪ್ರಾಯ? ಲಿಂಕಿ ಏತಾನುಂಬೆ. ಏತಾಲೆ? ಬಜ್ಜಿ ಕಮ್ಮಿ ಅತ್ತ. ನೂದೆಗ್. ನೂದಕ್ಕೆ ಕಮ್ಮಿ ದತ್ತು. ಬೊಕ ಬಜ್ಜಿ ಕಮ್ಮಿ ಅಂದೆ. ಬಜ್ಜಿ ಕಮ್ಮಿ ಎಲ್ಪ ಎಲ್ಪ ಗೊಂಜಿ ನನಲೊಂಜಿ 10 ವರ್ಷ ಇಪ್ಪು. ಅಪ್ಪಗ ಅಜಿಪ್ಪ ಆಟ. ಅಜ್ಪ ಮೀನೆ ಆತು ಅಲ್ಲ 50 ಚಿಲ್ಲರೆ ಆತು. ಚಿಲ್ಲರೆ. ಆ. ಐವದ. ಅಂತ ಅಂದೆ 50 ಚಿಲ್ಲರೆ ಎತ್ತುಂಬೆ ಆತು ವರ್ಷ ಆನಂದ್. ಇಪ್ಪಡು ಇಂದು ಯಜಮಾನ್ರು ಪೋಯಿನ ಬೇಜಾರ್ದತ್ತ ಇಂಚ ಚಿಂಟನೆ ಪ್ರಾಯದತ್ತವು. ಅತ್ತಿತ್ತ ಈರಿ ಈತ್ ಪ್ರಾಯ. ಇಂದು ತರೆ ಮಾತ ಬುಲ್ದಾಯಿನ ಎತ್ತವು. ಬೊಕ? ಅವು ಏನ್ ದುಂಬು ಪೊಡಿ ಒಯ್ಪೆದೆ ತರೆ ವಾಸಿದು. ಅಂತ. ಇಂದು ಇತ್ತ ಶಮ. ಈರೆಗ್ ಈತ್ ಪ್ರಾಯದಾರೆ ನೀರ ಆರ್ ಮದಿಮೆ ಇಲ್ಲಿಂಚ. ಏರು ಮದಿಮೆ? ಈರ್ನ ಯಜಮಾನ್ರು. ಈತ್ ಪ್ರಾಯಂಡಂಡ ಏತಾನು ಮೆಂಕ್. ಅತ್ ಪನ್ನೆ. ಆ? ಅಪಾಗ. ಏನಾನ ಮದಿಮೇರೆ ಅವು ಇರಲ್ಲ ಮದಿಮೇರೆನಾಗ ಎಂಕ್ಲ ಸಾಧಾರಣ ವರ್ಷ ಆತನುಂಬೆ ಒಂಜಿ ನಲ್ಪ ಮುಟ್ಟ ಮುಟ್ಟ ಆತಂದು. ನಲ್ಪ ಕರಿಬುಕ್ಕುನೆ. ಹಿಡಿದು ಬುಕ್ಕ ಅವಂಡ ಎಂಕ್ ಇಲ್ಲಲ್ಲ ಅಮ್ಮೆ ಒರಿ ಎತ್ತನೆ. ಎಂಕ್ ಮೂಜ್ ಜನ ಅಮ್ಮೆಲ್ಲಿ. ಅಂದ. ಜಜ್ಜಿನ ಅಂದ ಮಾತಿರಲ್ಲ ಅಮ್ಮೆ ಒರಿಯತ್ತಿ. ಅಂಚ ಅತ್ತಬೆ ಇಲ್ಲಲ್ಲ ಅಮ್ಮೆ ಒರಿ ಎತ್ತನೆ. ಅಪ್ಪೆಜ್ಜಿ. ಅಪ್ಪೆಜ್ಜಿ ಅಂಚ ಎನ್ನ ಅಮ್ಮಗ್ ಮಾತೆಕ್ಲ ಯಾನೆ ಎತ್ತನೆ ಅಂಚ ಅಮ್ಮೆ ಒಂಜಿ ಪ್ರಾಯದ ಪುನಗ ಬುಕ್ಕ ನಮ್ಮ ಮದಿಮೆ ಅಪ್ಪನೆ ದಾಯೇಂದು ಎಂಕಂತೂ ಅಮ್ಮೆ ಒಲ್ಲೆತ್ತಾ ಅಮ್ಮನ ತುಯರಂಜಿ ಜನ ಬೋಡತ್ತಾ. ಸಾಂಕೆರೆ. ಅಂಚ ಸಾಂಕದೆ ಸಾಂಕದೆ. ಇಂಚ ನೆಂಬೆ. ಅವ್ ಸರಿ. ಅಂಚ ಇಪ್ಪಡೆ. ಇತ್ತೆ ಮದಿಮೆ ಎನ್ನ ಮಗಕ್ಕೆ ಮದಿಮೆಗೆ ಪೊಣ್ಣು ತೂತಾರ? ಪೊಣ್ಣು ಮಾತ ತೂತುಂಡು. ಅಲ್ಲ. ಪೊಣ್ಣು ಮಾತ ಮಾತ ತೂತುಂಡು. ವ್ಯವಸ್ಥೆ ಆತನ. ನನ್ನ ಒಂಜಿ ಮದಿಮ್ಮೆದ ಮಾತ ಒಂಜಿ ಮಂತದೆ. ಮದಿಮೆಗೆ ಕಾಸ ಹೋಚ? ಕಾಸು ಕೊಡು. ಒಲ್ತೆ ತೋರ್ಪರೆ. ಉಯರ್ಟದೆ ತೊನ್ನೆ. ಇದೇ ಸಂಗತಿ ಅಲ್ಪಿ. ತಾನೆ. ಈರೇ ಗಂಡ ಕೊರುವಿರಿ ಕೊರೆ. ಸೀದಾ ಆತ್ಮಶಕ್ತಿ ಓತು. ಚಿತ್ತರಂಜನ್ ದುಲ್ಲೆರಿಗೆ ದನಿಕ್ಳು ಬಾರಿ ಎಡ್ಡೆಗೆ. ಆರ್ಧ ಒಂತೆ ಸಾಲದೆ ತೊಲ್ಲೆ. ಬುಕ್ಕ ಒಂಜಿ ವೇಳೆ ಸಾಲ ಸಂದ ರಾಯಿ ಜೀವನ್ಕ ನೀರ್ ದೆಂಚಲ ಉಂಡತ್ತ ಅಂದು. ಇಂದ ಭಾಷೆ ಕಿಟ್ಟಿನಾಯ ಯಾನು ಪೋದುಕೆಂಡ ಏರ್ಲ ಕೊರುವೇರು. ಅಲ್ಲ. ಆತ್ಮಶಕ್ತಿದ ಚಿತ್ತರಂಜನರೇ ಕೊರೊಡುಂದು ದಿದಾಯ ಪನ್. ದಾಯೆ? ನಮ್ಮಡ ಉಂಡು. ಉಂಡು. ಪಿರ ಕೊರುವೇರು. ನಿನ್ನ ಲೆಕ್ಕ ದಾಲ ಇದ್ಯನ್ನ ಅಕ್ಲೆಗ್ಲ ಅಲ್ಪ ಕೊರ್ಪೇರಿಗೆ. ಅಂದ. ಅಲ್ಪಗ ದಾಲ ದಾಲ ಜಾಮೀನು ಮತ್ತೆ ದಾಲ ಬೋಡುಂದಿತ್ತಿಗೆ. ಉಲ್ಲೊರ್ಚ. ಈ ಒಂಜಿ ಸೇ ಮಲ್ಪುಂಬೆ. ಎಂಚ? ಸೀದಾ ಎಲ್ಲೆ ಪೋಲ. ಪೋ. ಕಮ್ಮಿ ಮಿನಿ ಕೇಂದ್ರಾಡ. ದಯ ಪಣ. ದಾಯೆ? ಕಮ್ಮಿಗೆ ತೊಂದು ದಯ ನಾಚಿಗೆಟುನೆ ಸೀದಾ ಪೋದು ಪಣ ಏನಾನು ಲೀಲಾಕ್ಸನ್ನೆ ಕಡಪುಡ್ನೆ ಎಂಕೊಂಜಿ 10 ಲಕ್ಷ ಕೊರ್ಲಿ ಅಂತ ಪಣ ಕೊರಿಯರಿಂದ ಪತ್ತೊಂದು ಸೀದಾ ಪೋಲ. ಅಂದ ಆರು ನಿಂಡ ಕೆಂಜಿಲ್ಲ ಆರು ಡಾನ್ಲ ಕೊರ್ದು ಮುಗಿಪ್ಪೇರ. ಆತ. ಅಂಚ ಅಂಚ ನಿಕ್ಲು ಮಾತ ಒಂತೆ ಸಾಲ ಮಿನಿ ಮಲ್ಪುನತ್ತು ಅಲ್ಪ ಪೋದು ದಾಲ ಬೇಲೆಂಡ ಕೇಳ್ನೆ. ಅವ, ಅವ ಅವ. ನನ್ನತ್ತೆ ಮದಿಮೆದಾನಿ ಪನ್ಪುಂಡು ಬಲ ಅವ. ಅವ. ಬೊಕ್ಕ ದಾನೆ ಪುಂಟು ಬಲ. ಪರಬ್ಬುಗಳು ಒಂಜಿ ಮರ್ಲು ತುಲಿ. ಅತ. ಅತ್ತಪ್ಪ ಪಯರನಗಲ ಆಸೆ ಬುಡ್ಪುಜಿ ಈತ ಆಸ್ತಿ ಬದುಕೊಂಡು ಇಪ್ಪುಳ ಒರಿ ಆಣಮಗೆ ದಾನಲ್ಲ ಅಕೇರಿಗೆ ಒಂಜಿ ದೊಡ್ಡೆಗೆ ನೀರು ಬುಡ್ಪುಂಡ ಆಯನ ವಚ್ಚ. ಅದು ಆಯನ ಲಗಾಡಿ ಬರ್ತದೆ ಪೊಂಜವು ಅಧಿಕಾರ ಆಳ್ಪೊಡು. ನಂಕದಯ ಬಲ್ಲಗಲ ಸುದ್ದಿ. ಅವು. ನಂಗೆ ಸಂಬಳ ತಿಕ್ಕೊಂಡು ಬೆನ್ಪ ಏರಿ ಹೆಚ್ಚಲ ಸಯ್ಯ.